ಏಪಲ ನೈಟ್ ಡೇ ತೂಪೇರತ್ತ ಪೂರೆರ್ಲ ತುಲೆ. ಪಕ್ಕಿಲು ಗೂಡುಗು ಸೇರ್ಪ, ಎಂಕುಲು ಓಲು ನೆಟ್ಟುಲ. ಕಂಡೋಡು ಕೆಂಪು ಕೆಂಪು ಆತೇನೆ ಕಣ್ಣ ಚಾತಲೆಕ್ಕ, ಶಾಂಪುದ ಲೆಕ್ಕ ಯೂಸ್ ಮಲ್ಪಲೆ. ಮಾತೆರೆಗ್ಲ ನಮಸ್ಕಾರ. ನಮಸ್ಕಾರ, ಇನ್ನಿದಾದೆ? ಒಂಜಿ ಕಷಾಯ ದೀಕಂದು. ಕಷಾಯನೆ ಎಂಚಿ? ಈ ಬಾಯಿ ಬೇನೆಗ್, ಬಾಯಿಡ್ ಬೊಲೂದು ಒಂಜಿ ಗುಳ್ಳೆ ಬುರ್ದು, ಗುಳ್ಳೆ ಬುರ್ದು ಬೊಲ್ದಾಪುಂಡು ಬಾಯಿದೊಲೆ ಗುಳ್ಳೆ ಗುಳ್ಳೆ. ಐಕ್ ಈ ತರೆಕ್ ಮತ್ತ ಈ ತರೆಟ್ ಒಂಜಿ ಚೋಲ್ ಸೈತ ಲೆಕ್ಕ ಆಪುಂಡು. ಡ್ಯಾಂಡ್ರಫ್. ಡ್ಯಾಂಡ್ರಫ್ ಉಂಡತ, ಐಕ್ ಮತ್ತ ಆಪುಂಡು ಅವು ಎಡ್ಡೆ ಪರ್ಂದ್. ಉರಿ ಪಡಿಕೆಗ್ ಎಡ್ಡೆನೆ? ಊರಿ ಪಡಿಕೆಗ್ಲ ಆಪುಂಡು, ಸಂಪತ. ಈ ಪೊರ್ತುಡು, ಸೆಕೆತ ಪೊರ್ತುಡು ಪರೋಡು. ಪರೋಡೆ ಇಂದೆ. ಅವು ಈ ಗಜ್ಜಿ ಮತ್ತ ಈ ಬಂಜಿದೊಲೆ ಅಗ್ರದ ಲೆಕ್ಕ ದಪ್ಪ ಅದು ಬೂರ್ಂಡತ, ಐಕ್ಲ ಬಂಜಿದೊಲ ಇತ್ತನಲ ಪೋಪುಂಡು. ಪೋಪುಂಡತೆ. ಐಕ್ ಒಂಜಿ ಕೆತ್ತೆ ಕಷಾಯ ದೀಕ, ಕೆತ್ತೆ ಕೊನೊಂದು. ಸರಿ. ಈ ಪೊರ್ತುಡು ಪರ್ಂದಂಡ ಎಡ್ಡೆತ. ಅಂದ್ ಅಂದ್. ಸೆಕೆ ಅತ್ತ ಆಯ್ತಾ ಈ ದೇಹಕ್ಲ ತಂಪತೆ. ನರಮನೆಯಾಗ ಜಾಸ್ತಿ ಹ್ಮ್ ಹ್ಮ್. ಹೋಗುತ್ತನ ಬಾಯಿಡು ಮತ್ತ ಕೊಕ್ಕೆ ಬುರ್ದು ಹ್ಮ್ ಹ್ಮ್ ಬೊಲ್ದು ಬೊಲ್ದು ಗಜ್ಜಿ ಮತ ಬುರ್ದು, ಈ ಬಾಯಿ ಪುಡಾದು ಮತ ಇಪ್ಪುನ ಈ ಪೊರ್ತುಡು, ಸೆಕೆತ ಪೊರ್ತುಡು ಜಾಸ್ತಿ ಆತ. ಅಂದ್. ಐಕ್ ಕೊನೊಕ್ಕ ಹೋಗ್ಲಿಕ್ಕೆ ಒಂಜಿ ದೈ ಇದ್ದ ಆಯ್ತಾ, ಕೊನೊಕ್ಕ ಅಂದು. ಸರಿ. ನೆಕ್ಸ್ಟ್ ಬಂತು ನೆಕ್ಸ್ಟ್ ತಪ್ಪು ಮತ್ತೆ. ಇಂದೆ ಮೂಲತೆ ಹಿಂದುವತೆ. ಅವೇ ತಪ್ಪಲ ಆಯ್ತುಂಡು. ಎಂಚಿನ ಇಂದು? ಕೊಟ್ಟೆ ಮುಳ್ಳು ಒಂದು. ಕೊಟ್ಟೆ ಮುಳ್ಳು. ಕೊಟ್ಟೆ ಮುಳ್ಳು ಅಂಡ ಅವೇ ಬಾಯಿಡ್ ಗುಳ್ಳೆ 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 ಮಲ್ಲ ಬೂರ್ದ. ಉಷ್ಣೋಡು ಮತ್ತ. ಅದಿಪ್ಪು ಅಂಚ ಪನ್ಪೆರ ದನ್ನ ನೆತ್ತ ಕಾಯಿ ಲಾಪುಂಡು ತಿನ್ನಂಡ. ತಿನ್ನನ. ನೆತ್ತ ಕಾಯಿ ಪೂರ. ನೆತ್ತ ತಿನ್ಪುಡು. ಹಾ ಹಾ ನೆತ್ತ ಇರೆ ಎಲ್ಲ ಅಂಚೆನೆ ತರೆಕ್ ಮತ. ಶಾಂಪುದ ಲೆಕ್ಕ ಯೂಸ್ ಮಲ್ಪಲೆ. ಮಲ್ತುದು. ಈ ನೆತ್ತ ಇರೆ ಪುರ್ಂಚುದು. ಅಣ್ಣ ಯೋಲಿ ಇಜ್ಜಾತ್. ನೊರೆತ್ತ ಲೆಕ್ಕ ಬರ್ಪುನ. ನೊರೆತ್ತ ಲೆಕ್ಕ ಒಂಜಿ. ಇದ ಇರೆ ಒಂಜಿ ಪುಂಚಿನ ನಮೂನೆ ಬರ್ಪುನತ. ಅಂದ್. ಅಂಚ. ತೂವಲೆ, ನೀರ್ದ ಪಸೆ ಪಸೆನೆ ಉಪ್ಪುಂಡು ಐಟ್. ಪಸೆ ಉಂಡು ಇಂಚ ಪೊಡಿ ಮಲ್ಪುನಗ. ನೆತ್ತ ಕೊಡಿ ಮತ ನಮ್ಮ ಚಟ್ನಿಗೆ ಮತ ಪಾಡ್ನತ ಬಾರಿ ಎಡ್ಡೆ ಅತ. ಅತೆ. ಜೋಕ್ಲೆಗ್ ಈ ಕಣೇರು ಮತ ಕೊರ್ಪೆರತ, ಐಕ್ಲ ಪಾಡುವೆರ್. ಇಂದೇನೆ. ನೆತ್ತ ಕೊಡಿ. ಹಾ ಹಾ ಲತ್ತುದ ಕೊಡಿ ಇಪ್ಪುಂಡು ನೆಟ್ಟಿತ ತೆಗ್ಗಲ್ ದುಜ್ಜಿ. ಲತ್ತು ಕೊಡಿ ಇಪ್ಪುಂಡು, ಕೆಂಪು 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 ಬರ್ಪುಂಡು. ಅತೆ. ಐಕೈತ ನಮ್ಮ ಕೆತ್ತೆ ಕೊನೊಕ್ಕ. ಸರಿ, ನೆತ್ತ ಕಾಯಿಲ ತಿನ್ಪೆರಿಗೆ? ಕಾಯಿಲ ತಿನ್ಪುಂಡು ಪರ್ಂದ್. ಮುಳ್ಳು ಮಾತ್ರ. ಈ ನಮ್ಮ ಕೆಪ್ಪುಲ್ದ ಕಾಯಿಂದ ತೆಲಿಲ್ಲ. ಅಂದ್. ಚೂರಿ ಮುಳ್ಳುದ ಮತ ಕಾಯಿ, ಅಂಚ ಕಾಯಿ ಆಪುಂಡು ಐತು ಕೊಟ್ಟೆ ಮುಳ್ಳುದೈತು. ಮುಳ್ಳುಂಡು, ಜಾಗ್ರತೆ ಇಡದೆಪ್ಪೊಡು. ಮುಳ್ಳು ನಂಡ ಮುಳ್ಳು, ಕೊಟ್ಟೆ ಮುಳ್ಳು ಅಂಡದ್ದು ಕೊಟ್ಟೆ ಮುಳ್ಳೆ. ಈ ಟೈಮ್ ಮತ್ತ ಶೆಕೆತ ಟೈಮ್ ಪರೋಡು, ದೇಹಕ್ಕೆ ತಂಪುಲ. ಉರಿ ಪಡಿಕೆಗ್ ಬೊಕ್ಕ ಈ ಈ ಎಂಚಿನ ಶುಗರ್ ದಕ್ಲೆಗ್. ಮಾತೆಕ್ಲಂದು ಈ ಟೈಮ್ ಪರೋಡು. ಪರೋಡತೆ. ಈ ಟೈಮ್ ಪರ್ಂದಂಡ ಬಾರಿ. ಈ ಕಾಡುದ ಅಂದ್ ನಮ್ಮ ಪನ್ಪ ಅವೇನ್ ಸಸಾರ ಮಲ್ಪೆರ ಬಲ್ಯತೆ. ಎಂಜಿನಲ್ಲ ಕಾಡು ಎಂಚಿನ ಮಾತ ಕತ್ತೆ ಇಪ್ಪುಂಡು, ಮುಳ್ಳು ಕಂತುನತ. ಅವು ಏನು ಒಯ್ತೇತ ಒಯ್ಪುನ. ಮುಳ್ಳುಂಡು. ಮುಳ್ಳುಂಡು, ಮುಳ್ಳುಡು ಮುಟ್ರಾಪುಜಿ ಕೊಟ್ಟೆ ಮುಳ್ಳು ಬಂದ. ಮುಳ್ಳುಡು ಬಾರಿ ಜಾಗ್ರತೆ ಅಡೆ, ಹುಲ್ಲು ಇಜ್ಜಿದ ಕೈ ಅಡ್ಡ ದಾ ಮುಳ್ಳುಂಡು. ತೂಲಿ, ಬಂಜಿಡು ದಾದಾಂಡಲ ಬೇನೆ ಮತ ಇತ್ತು ನಂದಾಂಡ. ಈಗ ಅವೇ ಬಾಯಿಡು ಪುಡಿ ಅದು ಬಂಜಿಡು ಬೂರ್ದ ಮೇಲ್ಗೆ ಬುರ್ನತ. ಅಂದಂದೆ. ಅಂಚ. ಇಂದೇನು ಎಂಚ ಅದೇ ಪಂಡ? ಕಸೆ ದೀಪನ ಪೇರು ಗುಟ್ಟುದಿಲ್ಲ, ಬೆಲ್ಲ ಮಾಡೋಲಿ. ಖಾಲಿ ಪರ್ಪುನಂದಾಂಡ. ಖಾಲಿ ಉದ್ದೆ ಕಣ್ಣೀರುಂಡವು. ಕನೇರುಂಡತೆ. ಐಕ್ ಬೆಲ್ಲ ಮಾಡೋಡು. ಬೆಲ್ಲ ಪಾಡ್ದು ಪೇರು ಪಾಡ್ದು ಪರೋಡು. ಅದೇ. ಪೇರು ಪಾಡ್ದು ಪರೋಡು, ಖುಷಿ ಆಪುಂಡು. ಚಂದ ದೆಪ್ಪುಗ ಆಯ್ತು ಮರಂಡು. ಸರಿ. ಅವು ಕೆತ್ತರಂತೆ ಮಾತ್ರ ಬಂಗ. ಮುಳ್ಳತೆ. ಮುಳ್ಳತ ಆರು ಲಕ್ಕುನ ಕಮ್ಮಿ, ಕೆತ್ತ ಕೆತ್ತನೆ ಕೆತ್ತೋಡತೆ. ನಾರು ಲಕ್ಕುನ ಕಮ್ಮಿ, ನಾರು ಲಕ್ಕುಜಿ ಬದ್ದನಾಡು, ನಾರು ಲಕ್ಕುನತ. ಅಂದ್. ನೆಟ್ ನಾರು ಲಕ್ಕುಜತ ಅವು. ಅಂಡೆ. ಕೆಂಪು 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 ಆಪುಂಡು. ಅದೇ. ಬೊಕ್ಕಲ ದೈ ಬೊಲೇದ್ರ ತಿಕ್ಕೋಡು. ಅದೇ. ಕೆತ್ತನೆ ಕೆಂಪು ಇಪ್ಪುಂಡು. ನೆತ್ತ ಬೇತದಾದ ಮಲ್ಪೇರು, ಜೋಕ್ಲೆಗ್ಲ ಕೊರ್ಪೇರು, ಎಲ್ಲಿಯ ಪುರು ಬಾಲೆಗ್. ಪುರು ಬಾಲೆಗ್ಲ ಇಂಚ ಕಣ್ಣೇರು ಮತ ಕೊರ್ಪೇರತ. ಅಂದ್. ಮಾತೆತ ಕೊಡಿ ಪಾಡ್ದು ಕೊರ್ಪೇರು, ಐಕ್ ಕೊಡಿ ಪಾಡ್ದು ಚಟ್ನಿಗೆ ಆಪುಂಡು. ಚಟ್ನಿಗೆ ಆಪುಂಡು ಐತೆ, ಓ ಕೊಡಿ. ಲತ್ತು ಕೊಡಿ. ಚಕ್ಕೆ ಅತ್ತು. ಚಕ್ಕೆ ನತ್ತು, ಚಕ್ಕೆ ಅಂಚನೆ ಕಷಾಯ ದೀದು ಇಂಚ ಮಾತ ಪರ್ಪುಣ. ಅವೇ ಈ ಪೊರ್ತುಡು ಮಾತ ಐತ ಕೊಡಿತ ಮಾತ ಪಾಡ್ದು, ಮಾತ ಬಗ್ಗೆ ಪಾಡ್ದು, ಈ ಟೈಮ್ಡು ಕೊಡಿತ ಮಾತ ಪಾಡ್ದು ಚಟ್ನಿ ಅಡೆದು ಮಾತ ಇಂದು ನಾವು ಸಂಪತ ಬಾರಿ ಎಂಟದ ಅವ ಈತ ಕಾಯಿ ಅಂದನ ಕಾಯಿಲ ತಿನ್ನೊಲಿ, ಕಾಯಿಲ ಎಡ್ಡೆ. ಎಡ್ಡೆ. ಕಾಯಿ. ಹಾಂ ಹಾಂ ಸರಿ, ಅಪ್ಪಂಡ ಪೋಯತ್ತೆ. ಪೋಯ್ ಕತ್ತಲೆಲ್ಲ ಅಂದತ. ಅಂದು, ತೂವಲಿ ಕತ್ತಲೆ ಅಂಡಿತ್ತೆ. ತೂವಲಿ, ಪಕ್ಕಿಲ ಮಾತ ಗೂಡು ಸೇರೊಂದಿಲ್ಲ. ಪಕ್ಕಿಲು ಗೂಡುಗು ಸೇರ್ಬ, ಎಂಕುಲು ಪಕ್ಕಿಲು ಗೂಡುಗು ಸೇರ್ಬ, ಎಂಕುಲು ಓಲು ನೆಟ್ಟುಲ. ಕಂಡೋಡು. ಕಂಡೋಡು. ಬುಟ್ಟಿ ಗಂಡ. ಬುಟ್ಟಿ ಗಂಡ. ಇಲ್ಲ, ಪಕ್ಷಿ ಪೂರ ಗೂಡುದಿಲ್ಲ. ಸರಿ ಸರಿ, ಪೊಯ್ ಅಲ್ಲ ದೀಪರೇ. ಆಯ್ತಾ, ಗಂಜಿಲ ದಿದ್ದು ಉಣ್ಪೇರು ದಾಯಿ ಗೊತ್ತುಂಡ? ಗಂಜಿ ಉನ್ಪುನ ಈ ಜೋಕ್ಲೆ ಕಷಾಯ ಮತ್ತೆ ಪರ್ಪು ಜೊತೆ ಐಕಿ ಇವು ಕೆತ್ತೆನ ಪಾಡ್ದು ಒಂಜಿ ಈತ್ ಗಂಜಿಗೆ ದಿಂಜ ಗಂಜಿಗೆ ಅತ್ತೆ ದಿಂಜ ಗಂಜಿ ಉಂಡ್ರಾಪುಜಿ. ಕೊಟ್ಟೆ ಉಲ್ಲುದ ಕಸ ಗಂಜಿಲ ದೀದು ಉಣ್ಪೇರು. ಅದೇ. ಹಾ, ಗಂಜಿಲ ದೀದು ಉಣ್ಪೇರು. ಖಾಲಿ ಗಂಜಿ ಕೆತ್ತೆ ಕೆತ್ತೆ. ಗಂಜಿ ನಮ್ಮ ಬೇಯ್ತಿನ ಹಿಡ್ದು ಒಂಜಿ ಈತು ದೆಪ್ಪುನ ಕೆತ್ತೆನ ಪೊರ್ಲು ಪೆರೆಸು ದೆಕ್ಕದು ಐಕ್ ಪಾಡ್ನ. ಕಲ್ಲರ್ ಚೇಂಜ್ ಆಪುಂಡು ಮಾತ್ರ ಗಂಜಿ. ಕಲ್ಲರ್ ಒಂಜಿ ಪಿಂಕ್ ಬರ್ಪುಂಡು. ಅಂದೆ. ಹಾ, ಉಣ್ಪೇರು. ದಾಯಿ ಗೊತ್ತುಂಡ, ಅವೇ ಬಂಜಿದವ್ಲ ಇದೆಲ್ಲ ಇತ್ತಂದ ಪೋಡತ ಈ ದೆತ್ತ ಗಾಯದಲೆಕ ಇಪ್ಪುನತ ಈ ಬಾಯಿ ಬೇನೆಗ್ ಬಂಜಿ ಊರ್ದೊಮ್ಮೆ ಇತ್ತು ಬರ್ಪುನತ. ಅಂದ್. ಅಂಚ. ಸರಿ ಸರಿ. ಗಂಜಿಲ ದೀಪೇರು, ಕೊಟ್ಟೆ ಉಳ್ಳುದ ಗಂಜಿ. ನಿಕ್ಲೆ ಈ ವಿಷಯ ಮತ್ತೆ ಹೆಲ್ಪ್ ಆವಡಂದ ನಮ್ಮ ವಿಡಿಯೋ ಮಂತ ಒಂದುಲ್ಲ. ಆಂಡಲ ಇತ್ತಿನಕ್ಲೆಗ್ ದೆತ್ತೊನಲ್ಲಿ ಆತ. ಅಂದ್, ನೆತ್ತ ಬಗ್ಗೆ ಜಾಸ್ತಿ ಗೊತ್ತಿತ್ತು ನಂದಾಂಡ ಎಂಕ್ಲೆಗ್ ಕಮೆಂಟೆಡ್ ತೆರಿಪಾಲೆ. ಅಂಚನೆ ಬೇತೆ ಬೇತೆ ಕಷಾಯ ಮಲ್ಪುನಂಚಿನ ಒಂಜಿ ಇತ್ತನಲ್ಲ ಪನ್ಲೆ. ಎಂಕ್ಲ ತಿಕ್ಕನಂದಾಂಡ ಅವೆನ್ಲ ಮಲ್ತದು ತೋಷ್ಪಾವ. ನಾನು ಅಂಚಿಡ್ದು ಬರ್ಪೆ ಆಪುಜು. ಅವು ಅವು ಆಯ್ತು. ಪೆರೆಸೋಡು ನೆನ್ನೆ ಸೋಕು ಅಂತದ್ದು ಮಣ್ಣದ ಕುದಿಪೇಡು ದೀಕ. ಹಾಂ, ಸರಿ. ಪೆರೆಸೋಡು ಇಂಚ ಅವು ನಾರ್ಲಕ್ಕು ಜಾತ ಸೋಕು. ಪೆರೆಸೋಡು, ಪೆರೆಸುದು ದೆಕ್ಕದು ದಿಯೋಡು. ಆಯ್ತು, ಪೆರೆಸೆ. ಇದು ಪೆರೆಸಿಗೆ. ಆಯ್ತಾ, ನಡ್ತದೆ ನರಂಬು ಕೆತ್ತೆ ಬರ್ತದೆ ಮರ ತೆಪ್ಪಡ ಅಲ್ಲ ಮರ. ಇದು. ಅದು ಉಂಡು ಅಂದು ಉಂಡು ಉಂಡು ಬೊಂದುದ ಮೆಲ್ಲವೆ ಅವು ಲಕ್ಕುಂಡು ಪೊಲಿಪುದು ಬಗ್ಗಟ ಲಕ್ಕುಂಡು. ಇದು ದೈ ಅಂತ ಲತ್ತು. ಅದೇ. ಇಂಚಿನ ಕೆಂಪು ಕೆಂಪು ಬರ್ಪುಂಡು. ಬುಲೆದಾಂಡ. ಬೊಲೆದಾಂಡ, ಕೆಂಪು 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 ಇತ್ತು. ಎಂದು ಮಾತ ಏರಿಗೆ ಬೋಡು ಎಂಕುಲೆಗ್ ಅಲ್ಲಿ ದಾಕಲೆಗ್ ಬಾವತಂದೆ ಪೇಂಟ್ ದಾಕಲೆ ಹಿಡ್ಕೊಂಡಲ್ಲ. ಈಗ ಬೆರೆಸಿದ ಏರು ಕಸಾಯ ದೀಪೇರು ಬೋಡೆ. ಬೋಡಂಡದಿ ಆರೋಗ್ಯ ಗೆಡ್ಡೆ ಉಂಡು. ದಿವ್ಯರು. ಅದು ಫಸ್ಟ್ ಮತ್ತೆ ಇನ್ನೇನತ್ತೆ ಮಂತೊಂದಿದ್ದೇವೆ. ಅತ್ತೆ, ಆ ಬಾಯಿ ಪೂರ ಗುಲ್ಲ ಗುರ್ತು ಗಜ್ಜಿ ಗುರ್ದದ ಬಾಯಿ. ಇತ್ತೆ ಪೂರ ಈ ಬಾಯಿ ಮೆಡಿಸಿನ್. ಬೀಜ ಕಂಡದು. ಹಿಂದೆ ಇಂಚನೆ. ಅವು ಒಂದು ಮರ ಅತ್ತು ಒಂದು ಉಳ್ಪು ಉಳ್ಪಾಡ್ದಕ್ಕಲಕ್ಕ ಒಂದು ಮರ ಇಂದ ಇಂದ ಮರ ಒಂದು ಮರ. ಸರಿ, ಮಣ್ಣದ ಬಿಸಲೆ ಬಿಸಲೆ ಇತ್ತು. ಕುದುಪೆ ಕುದುಪೆ ದೀಕನೆ. ಕುದುಪೆ. ಕುದುಪೆ ದೀಕ. ಬಾಯಿ ಮುಚ್ಚಿ. ಬಾಯಿ ಮುಚ್ಚಿ. ಬಾಯಿ ಮುಚ್ಚಿ. ಸರಿ ಸರಿ. ದೀಕ. ಹಾಂ, ಸರಿ. ಕೇಳು ದೀದು ಕೊದಿಪಾಗ ಸೋತಾಗ. ಹಾಂ, ಸರಿ. ಕಷಾಯ ಒಂಜಿ ದೀಕ. ಕಸಾಯ ದೀಕ. ಕೊಟ್ಟೆ ಬುಲ್ಲದ. ತಾಕತ್ತಿಚ್ಚಿ. ಉರ್ತದ ಗೊತ್ತಿಜಾ? ಪೊತ್ತುನು. ಸರಿ. ಬೆಯ್ಯಾಡು. ಎಡ್ಡೆ ಬೆಯ್ಯಾಡು. ಸರಿ. ಎಲ್ಲ ಬೊಲ್ಪನ ಬಾರಿ ಸೋಕಾಪುಂಡು. ಪೇರು ಕೂಟೋಡು, ಬೆಲ್ಲ ಪಾಡೋಡು. ಎಡ್ಡೆ ಆಪುಂಡು. ಪಾರೋಡು, ಬಾರಿ ಸೋಕಾಪುಂಡು. ಚ ಕಷಾಯ ಕೊದ್ಯೋನುಂಡು, ಶಿಕೆ ಪೋಂದುಂಡು. ಕಸಾಯ ಎಂಚುಂಡು ತುಕ. ಹಾಂ, ಸರಿ. ಇನಿ ಪಿದರ್ದಾರು ಮದುವೆಗೆ ತುಕೆ ಸರ್ತಂತುಲೆ ಪೂರೆರೆಗ್ಲ ತೂವಡಿ. ಏಪಲ ನೈಟ್ ಇಡೇ ತೂಪೇರತ್ತ ಪೂರೆರ್ಲ ತುಲೆ ಮಿತೂರ್ ಸಿಸ್ಟಮ್ ತುಲೆ. ಇನಿ ಮದಿಮೆ ಮದಿಮೆಗೆ ಹೋದ. ಹಾಂ, ಸರಿ ಸರಿ. ಕಸಾಯ ಪರಂದು, ಕಸಾಯ ಪರಂದು ಪೋಯ್. ಹಾಂ, ಸರಿ. ಕೋಡದ ಕಷಾಯ, ಕೊಟ್ಟೆ ಮುಳ್ಳದ. ಕೊಟ್ಟೆ ಮುಳ್ಳುದ ಕಸಾಯ. ಸಕ್ಕರೆ ಪಾಡ್ದಾನೆ ಇಂಕ್ಲು? ಬೆಲ್ಲಲ ಪಾಡೊಲಿ. ಕೆಂಪು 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 ಆತನು ಕಣ್ಣ ಚಾತನ ಅದೇ. ಪೇರು ಮಾಡ್ತಾನೆ ಮಿಂಚ ಹಾಕೊಂಡು. ಪಿಂಕ್ ಕಲರ್. ಖಾಲಿ ಕಲರ್. ಅಂದ. ಪೇರು ಪಾಡ್ದು. ಅದು ಕಲರ್ ಕೆಂಪು ಬರ್ಪುಣತೆ. ಕಲರ್ ಕೆಂಪು ಹಾಕುದು. ಕಣ್ಣ ಚಾತ ಲೆಕ್ಕ. ಕಣ್ಣ ಚಾದಲ ಹಾಕುದು. ಬೆಲ್ಲಲ ಪಾಡೊಲಿ. ಬೆಲ್ಲಲ ಪಾಡೊಲಿ. ಸಕ್ಕರೆ ಆಡೊಲಿ. ಬೇರೆ ಒಂದಿಜ್ಜಿ ಕಣ್ಣನಿ ಬರಲಿದ್ದೆ. ಅಂದೆ. ಕಣೆ ಬೆಲ್ಲ ಹಾಕಿ ಕೊರ. ಸರಿ, ಪಿಂಕ್ ಪಿಂಕ್ ಉಂಡು. ಬೋರ್ಮಿಟ, ಕಾಡದ ಬೋರ್ಮಿಟ. ಇದು ರುಚಿ ಆಗುದಿಲ್ಲ. ಅಂದೆ, ಎಲ್ಲ ಪರ್ಪೆ. ತಂಪು ಮಾತ್ರ ಈ ಟೈಮ್ ಮಾತ್ರ, ಶೆಕೆತ ಟೈಮ್ ಬಾರಿ ಇಟ್ಟೈತೆ. ಬಾಜಲ್ ಮಾತ್ರ ಜಾಸ್ತಿ ಆವೊಂದಿತ್ತನ. ಕೈ ಕುಕ್ಕು ಗೋಂಕು ಮತ್ತೆ ಆಪುನ ಸಮಯ ಬಾಯಿಡ್ ಮತ್ತೆ ರುಚಿ ಜಾಸ್ತಿ ಅದ ಗುರ್ನ. ಅಂದೆ. ಐಕ್ ಮಾತ ಬಾರಿ ಎಡ್ಡೆ. ಬೊಕ ಈ ಬಾಜಲ್ ಜಾಸ್ತಿ ಆಪುಂಡು. ಐನೆ ಪರೊಳ್ಳಿ. ಪರೊಲಿ ಅತ್ತೆ? ಐನೆ ಪರೊಳ್ಳಿ, ನೀರ್ದ ಬದಲಿಗೆ ದಿಂಜ ದಿಂದಾಂಡ ಐನೆ ಪರೊಳ್ಳಿ ಪರ. ಬಾಜಲ್ ಒಂಚೂರು ಕಮ್ಮಿ ಆಪುಂಡು. ದಾಯೆ ಪಂಡ ಈ ಶೆಕೆತ ಟೈಮ್ ತಂಪುಲ ಬೋಡು, ಉಷ್ಣ ಜಾಸ್ತಿ ಆಪುಂಡು ಕೆಲವರೆಗ್. ದಾದ ತಿಂಡಲ ಇದೇ ಫಂಕ್ಷನ್ ಮಾತ ಸ್ಟಾರ್ಟ್ ಆಪುಂಡತ್ತೆ. ಅಪಂಡ ಇಂಕ್ ಪೋದರ್ಪ. ಹಾ ಸರಿ, ಈ ವಿಡಿಯೋನ ಮೂಲೆ ಮುಗಿಪಾವುಂದುಲ್ಲ. ಮದಿಮೆಗೊಂಜಿ ಫೋಟೋ, ಬಾಯ್. ಉಂತಲೆ, ಇಂಚಿ ಬಲ್ಲಿ. ಹಾ. ಮದಿಮೆಗೆ ಹೋಗ್ತು. ಹಾ ಸರಿ, ಹಾ ಶೋಕ್ ತೋಜುವರು. ಏಪಲ ನೈಟ್ ಇಡುಪ್ಪುವರು ಪೂರ ರೇಕ್ಲ ಇನಿ ತೋಜುವ. ತೂಕದ್ದು. ಹಾ ಸರಿ, ಆವ್. ಹಾ ಸರಿ ಸರಿ, ಆವ್. ಹಾ.